Hi friends, chicken fry ಮಲ್ಪುಗೈನಿ ಉಂದೆಕ್ ಕೆಲವರು ತಂದೂರಿ ಚಿಕನ್ ಅಂದ್ಲ ಪನ್ಪೆರ್ ಆಂಡ ಉಂದು ತಂದೂರಿದ ಚಿಕನ್ ತಲೆಕ ಮಲ್ದಿಜಿ ಯಾನ್ ಉಂದು ಖಾಲಿ ಇಂಚ ಸಿಂಪಲ್ ಒಂಜಿ ಫ್ರೈ. ಇತ್ತೆ ಮೂಲು ಅರ್ಧ ಕಪ್ ದಾತ್ ಕರ್ಡ್ ದೆತೊನೊಂದುಲ್ಲೆ ಮೊಸರು ಉಂದೆನಿತ್ತೆ ಉಂದು ಅರ್ಪೆಗ್ ಪಾಡ್ದ್ ದೀಕ ಒಂತೆ ಪೊರ್ತು ಒಂಜಿ 10 ನಿಮಿಷ ದೀವೊಡು. ದಾಯೆ ಪಂಡ ಉಂದೆಟ್ ಹೆಚ್ಚ ನೀರು ಇತ್ತುಂಡ ಪೂರ ಆಡಿಟ್ ಒಂದುಂಡು ಬೊಕ್ಕ ಉಂದು ದಪ್ಪ ಆಪುಂಡು ಕರ್ಡ್. ಮೂಲು ಯಾನ್ 4 ಚಿಕನ್ ಥೈಸ್ ದೆತೊಂದೆ ಪಂಡ leg piece full leg piece ಉಂದೆನಿತ್ತೆ ಇಂಚ ಕಟ್ ಕಟ್ ಮಲ್ಪೊಡು ಇಂಚ ದೂರ ದೂರಡು ಮೀನು ಮೀನು ಫ್ರೈಗೆ ಇಂಚ ಕಟ್ ಮಲ್ಪುವ ಅಂಚ ಕಟ್ ಮಲ್ದೆತೊನೊಡು ರಡ್ಡ್ ಸೈಡ್ ಇಲ್ಲ ಇಂಚ ಡೀಪ್ ಕಟ್ ಮಲ್ಪೊಡು. ದಾಯೆ ಪಂಡ ಐತೊಲೆ ಪೂರ ನಮ ಐತೆ ಮಸಾಲೆ ಪಾಡ್ರಂಡು ಐಕ್ ಮೂಲು ಯಾನೊಂದು 4 ಪೀಸ್ ಇಲ್ಲ ಇಂಚ ಕಟ್ ಕಟ್ ಮಲ್ತ್ ದೆತ್ತೊಂಡೆ ತೆನಿಕ್ ಮಸಾಲೆ ಪಾಡ್ಗ. ಫಸ್ಟ್ಗೆ ಒಂಜಿ ಮಲ್ಲ ಚಮಚೊಡು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ಉಂದು ಯಾನ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ದೆತ್ತೊಂದೆ ದಾಯೆ ಪಂಡ ಕಲರ್ ಬರೋಡು ಕೆಂಪು ಐಕ್. ಖಾರ ಇಪ್ಪು ಚೆಚ್ಚ ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ ಪಾಡಿಯೆ, ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲ. ಕೆಲವರು ಮೂಲು ಚಾಟ್ ಮಸಾಲ ಪಾಡುವೆರು, ನಿಕುಲು ಇತ್ತಂಡ ಪಾಡೊಲಿ ಪಾಡ್ಜಿಡಲ ಮಲ್ಲೆಜ್ಜಿ ಯಾನ್ ಮೂಲು ಪಾಡ್ದಿಜಿ. ಇತ್ತೆ ಒಂಜಿ 1/4 ಚಮಚದಾತ್ ಮಂಜಲ್ದ ಪೊಡಿ, ಉಪ್ಪು ಪಾಡ್ಗ. ಯಾನ್ ಮೂಲು ಒಂಜಿ ಚಮಚ ಉಪ್ಪು ಪಾಡ್ದೆ ಉಂದು ಕರೆಕ್ಟ್ ಆಪುಂಡು 4 ಪೀಸ್ಗೆ ಒಂಜಿ ಚಮಚ ಯಾವು. ನಿಕುಲು ತೂಲೆ ನಿಕ್ಲೆಗ್ ಏತ್ ಟೇಸ್ಟ್ಗೆ ಬೋಡು ಆತ್ ಪಾಡೊಲಿ. ಒಂಜಿ ಚಮಚ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಡು. ಇತ್ತೆ ಒಂದು ದಪ್ಪದ ಮೊಸರು ಪಾಡ್ಗ, ಒಂದು ನೀರು ಪೂರ ಪೋದಲ ಇಂಚ ದಪ್ಪ ಆತುಂಡು. ಅರ್ಧ ಕಪ್ ಒಂದು ಮೊಸರು ಪಾಡೊಡು. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ ನಮ ಇಂಚ ಮಿಕ್ಸ್ ಮಲ್ಪುಗ ಒಂತೆ ಪೊರ್ತು ಅಂತೆ ಇಂಚ ಮಿಕ್ಸ್ ಮಲ್ತಿ ಬುಕ್ಕ. ಇತ್ತೆ ಲಿಂಬೆ ಪುಳಿತ ರಸ ಪಾಡೊಡು. ಮೂಲಿ ಒಂಜಿ ಲಿಂಬೆ ಪುಳಿತಾನು ನೀರು ಪಾಡೊಂದುಲ್ಲೆ ಜ್ಯೂಸ್. ಒಂಚೂರು ಪುಲಿ ಟೇಸ್ಟ್ ಬರ್ಪುಂಡು ಐಕೆ. ಇತ್ತೆ ನಮ್ಮ ಲಾಯ್ಕೊಡುಂದೇನು ಮಸಾಜ್ ಮಲ್ಪೊಡು. ಮಸಾಜ್ ಪಂಡ ಅವು ಐತ ಕಟ್ ಮಲ್ದನೆತ್ತ ಉಲೈ ಪೂರ ಇಂಚ ಮಸಾಲೆ ದಿಂಜದು ದಿಂಜದು ಇಂಚ ಮಿಕ್ಸ್ ಮಲ್ಪೊಡು. ಫುಲ್ ಮಸಾಲೆ ಉಲೈ ಉಲೈ ದಿಂಜವಡು. ಇತ್ತೆ ತುಲೆ ಒಂಜಿ ಅರ್ಧ ಗಂಟೆ ಇತ್ತೆ ದೀವೊಡು ಮ್ಯಾರಿನೇಟ್ ಆವರೆ. ಮುಲಿತೆ ಯಾನ್ ಪ್ಯಾನ್ ಬೆಚ್ಚ ದೀತೆ ಉಂದೆಕ್ ಒಂಜಿ 2-3 ಚಮಚದಾತ್ ಎಣ್ಣೆ ಪಾಡೊಡು ಮಲ್ಲ ಚಮಚೊಡು. ಉಂದು ಯಾನ್ ಪೂರ 4 ಫ್ರೈ ಮಲ್ಪುನಾತ್ ಎಣ್ಣೆ ಪಾಡ್ದೆ ರಡ್ಡೆ ಕಾಂಡ ಈತ್ ಬೊಡ್ಚಿ. ಇತ್ತೆ ಫಸ್ಟ್ಗೆ ರಡ್ಡೆನ್ ಯಾನ್ ಫ್ರೈ ಮಲ್ತೊಂದುಲ್ಲೆ ಅಲ್ಲ ಇಂಚ. ಇತ್ತೆ ಗ್ಯಾಸ್ ಸ್ಲೋ ದೀವೊಡು ಇಜ್ಜಿಂಡ ಅವು ಕರಂಟುಡು. ಉಂದೆಕ್ 10 ನಿಮಿಷ ಬೋಡು. ಇತ್ತೆ ಒಂಜಿ ಸೈಡ್ ಕಾಯಿಂಡು 10 ನಿಮಿಷೊಡು. ಇತ್ತೆ ಕುಡೊಂಜಿ ಸೈಡ್ ಕಾಯಗ ಅಲ್ಲ ಇಂಚ. ಇತ್ತೆ ಮಗತ್ ಪಾಡೊಂದುಲ್ಲೆ ಅವೆನ್ ಉಲ್ಟಾ. ಇತ್ತೆ ಕುಡೊಂಜಿ ಸೈಡಲ್ಲಿ ಒಂಜಿ 10 ನಿಮಿಷ ಕಾಯೋಡು. ಲಾಯ್ಕಡ್ ಫ್ರೈ ಆವೊಡುಂದು ಬೊಡ್ಡ ನಿಕುಲು ಹೆಚ್ಚಲ ಫ್ರೈ ಮಲ್ಪೊಲಿ ಹೆಚ್ಚ ಕ್ರಿಸ್ಪಿ ಆಪುಂಡು. ತುಲೆ ಇತ್ತೆ ಕಾಯ್ದುಂಡು ಎಡ್ಡೆ ಫ್ರೈ ಆತುಂಡು ಪೂರ ಮಸಾಲೆಲ್ಲ ಒಯ್ತೊಂದುಂಡು ಎಡ್ಡೆಡು ತುಲೆ. ಇತ್ತೆ ಒಂದಿನ ದೆಪ್ಪೆ ತುಲೆ ಏತ್ ಶೋಕ್ ತೋಜುಂಡು ಬಾರಿ ಟೇಸ್ಟಿಲ ಆಪುಂಡು. ಮಸಾಲೆ ಪೂರ ಆಯ್ತಾ ಕಟ್ಟುದೊಲೆ ಒಯ್ತೊಂದುಂಡು ತುಲೆ ಫ್ರೆಂಡ್ಸ್. ತೂವರೆನೆ ಈತ ಟೆಂಪ್ಟಿಂಗ್ ತೋಜುಂಡು ಮಲ್ತು ತುಲೆ ನಿಜವಾದ್ಲ ಬಾರಿ ಟೇಸ್ಟಿ ಆತುಂಡು. ಎನ್ನ ಚಾನೆಲ್ ನಿಕ್ಲೆಗ್ ಇಷ್ಟ ಆಂಡ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.